ಹಲೋ ಗೈಸ್, ಪೂರೆಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆ ಅಪ್ಲ ಕುಷ್ಟುಪ್ಲೆ ಅಪ್ಲ ತೆಳ್ದುಪ್ಲೆ ಗೈಸ್. ಎಣಿತಲ್ಲ ಹೋಗ್ರಿ ದಯತೆ ಮಾಡ್ಪಿರೋಪ್ನ ನಂದು ಕುಟ್ಟಿನ ವಿಡಿಯೋ ನಿಕ್ಲೆ ಪೂರ ಅಗತ್ಯ ಅಪ್ಪನ ವಿಡಿಯೋ ದಾಯ್ತಿ ವಿಡಿಯೋ ಅಂತ ಕ್ಲಿಯರ್ ಅದು ಪನ್ಪೆ ಎನ್ನ ಕೈಟಿ ರಡ್ಡು ದೀಪ ಉಂಡು ಮಲ್ಲವಲುಂಡು ಎಲ್ಲಿಯವರುಂಡು ನೆಟ್ಟು ಪೂರ ಕಲೆ ಉಂಡು ತುಲೆ ಕಪ್ಪು ಕಪ್ಪ ಆಯ್ನ ಕಲೆ ಉಂಡು ದಿನ ಕ್ಲೀನ್ ಮಂತ್ ಕೊರ್ಪೆ ಅಂಚನೆ ವಾರಿ ಇಚ್ಚಿರು ಬಂಡ ನಿಕ್ಲೆ ಪಂಡು ತೋರ್ಪೆ ನಿಕ್ಲೆ ಪೂರ ಅಗತ್ಯ ಅಪ್ಪನ ಸ್ಕಿಪ್ ಮಾಡ್ಪಣೆ ಲಾಸ್ಟ್ ಉಂಟು ವಿಡಿಯೋ ತುಲೆ ಸಿಂಪಲ್ ಆಯ್ನ ಟ್ರಿಕ್ ದಾಯ್ತ ಮಾಡೋದು ಕ್ಲಿಯರ್ ಅದು ಪನ್ಪೆ ನಮ್ಮ ಪೋದು ದೀಪನ ಕ್ಲೀನ್ ಮಾಡ್ಪುಗ ನಿಕ್ಲೆನೆಲ್ಲ ಅಟ್ಟೋಡು ಅಂತ ಇರ್ದುಪ್ಪ ಫುಲ್ಲು ಕಲೆಪ್ಪು ಇತ್ತು ನಮ್ಮ ಅಂತ ಕಲೆಪ್ಪು ಕಪ್ಪು ಕಪ್ಪು ಕಲೆಪ್ಪು ಆ ಕಲೆನು ದೆತ್ತದು ಕ್ಲೀನ್ ಮನ್ಪುಗ ನಮ್ಮ ದೀಪನು ಐಕೆ ದಾಯ್ತ ಅಂತ ಬೋರ್ಡು ಬಂದದ್ದು ಪನ್ಪೆ ತುಲೆ ಐಕೆ ಎನ್ನ ಕೈಟ್ ಒಂತ ದೀಪ ಉಂಡು ಮಣ್ಣದ ದೀಪ ಉಂಡು ಈ ದೀಪ ಹೆಜ್ಜೆ ಅಂದ್ರೆ ಇಟ್ಟಿಗೆ ಹೆಜ್ಜೆ ಕೆಂಪು ಕಲರ್ದ ಇಟ್ಟಿಗೆ ತೊಂದ್ರೆ ಎನ್ನ ಇಟ್ಟಿಗೆ ಹೆಜ್ಜಿ ದೀಪದ ತೊಂದೆ ತುಲೆ ತುಲೆ ಮಣ್ಣದ ಇಟ್ಟಿಗೆ ಫಸ್ಟಿಗೆ ಮೂಜಿದೆ ತೊಂದೆ ನೆಡ್ದು ನಮ್ಮ ಒಂದೇನು ಸೋಕುಡೆ ಒಂಜಿ ಕಲ್ಲದಿರಿದು ಪೊಡಿ ಅನ್ಪಡು ತುಲೆ ಇಂಚದಿರೋಡು ತುಲೆ ಅಂಚನೆ ನಮ್ಮ ದೀಪದ ಪೊಡಿ ಪೌಡರ್ ಎಡ್ಡೆ ಗುದ್ದುದ ಪೊಡಿ ಮಂತಾನೆ ಎಂಕ ಇಟ್ಟಿಗೆ ದಿಗಿಜಿ ಐಕೆ ದೀಪದ ತೊಂಡೆ ಎಡ್ಡೆ ಪೊಡಿ ಮಂತ ಸಾಧಾರಣ ಪೊಡಿ ಆಂಡ್ ಐಡುದಕ್ಕೆ ದಾಯ್ತೆ ಮಾಡ್ಬಿಡು ಪಂಡ ಸರಿಯ ತುಲೆ ಒಂಜಿ ಲೆಮನ್ ದೆತ್ತನೋಡು ತುಲೆ ಒಂಜಿ ಲಿಂಬೆ ದೆತ್ತನೋಡು ಲಿಂಬೆನ್ ಇಂಚ ಅಡ್ಡ ಮೂರದು ನೆಕ್ಕಿ ಇಂಚ ಅಡಿ ಬಿತ್ತು ಅಂತ ಬರುಂಡು ಐ ಒಂದು ದೆಪ್ಪಡು ದೆಪ್ಪುಗ ಅಂತಲೇ ಯಾ ಎಡ್ಡ ಲಿಂಬೆಗೆ ಒಂಜಿಗೆ ₹6 ಇತ್ತು ಎಂಕ್ಲವರುಡು ಕಣ ಇಕ್ಲವರುಡು ಹೊತ್ತೋಜಿ ಸಂತೆ ಲಿಂಬೆ ದೆಪ್ಪಿರ ಸಂತೆಗೆ ಹೋಗೋಣ ಮಾರೆ ಕಿಲೋ ಲೆಕ್ಕ ₹30 ಅಂತ ಇಕ್ಕೊಂಡು ಆ ಬಿತ್ತು ಪೂರ ತೆಪ್ಪೋಣ ಬಿತ್ತು ನಮ್ಗೆ ಓಡಿಸಿ ಅದು ಬಿತ್ತು ನಂದು ಬಿತ್ತನೆ ಎತ್ತನೆಟ್ಟ ಕೈ ಕೈ ಲಿಂಬೆ ಈಗ ದಾಲ್ ದಿಂಜ ಬೋಡ್ಚಿ ನಮ್ಮ ಇಟ್ಟಿಗೆದ ಪೊಡಿಲ ಎಡ್ದಕ್ಕೆ ಆಯ್ತಾನ ಬೋಡು ಹೆಂಗೆ ಎನ್ನಲ್ಲಿ ಇಟ್ಟಿಗೆ ದಿಗಿಜಿ ಐಕೆ ಎಂದಾಯ್ತ ಮಂತೆ ಬಂಡ ದೇನು ಎಡ್ಡೆ ಲಿಂಬೆದಂದು ಇಂಚು ಸೈಡ್ಗೆ ಅಡ್ಕದು ಎಡ್ಡೆ ಮಿಕ್ಸ್ ಅನ್ಬೋದು ಐಡ್ದಕ್ಕ ಒಂಜಿ ದೀಪದ ತೊನ್ಲೆ ಇಂಚ ತೊಲೆ ದೀಪ ತೊಂದು ಇಂಚ ಪೂಜೆಲೆ ವರ್ಕಪ್ನ ಗೊತ್ತು ಹೆಂಗೆ ಗೈಸ್ ಎಕಡೆ ಇಂಚೆ ನಿತ್ತೆ ಅಂಚನೆ ಎಕಡೆ ಅಂಚೆತ್ತನು ತುಲೆ ಇತ್ತೆಂಚಂಡು ತುಲೆ ಸಾಧಾರಣ ಎಡ್ಡೆ ಕ್ಲೀನ್ ಅಂಡ್ ಅಂಚನೆ ನಮ್ಮ ಇಟ್ಟಿಗೆ ಮಣ್ಣಲ ಅಂಚನೆ ಲಿಂಬೆಲ ಸೇರ್ಪದ ಮಾತ್ರ ಒಂಜಿ ಟ್ರಿಕ್ ಒಂದು ಯಾನ್ ಮಾತ್ರ ಟ್ರಿಕ್ ಅತ್ತು ಶಾರ್ಟ್ ವಿಡಿಯೋ ತುನಾಗ ಒಂಜಿ ತಿಕ್ಕಿನ ಟ್ರಿಕ್ ಅಂಚನೆ ಈ ಟ್ರಿಕ್ ನಿಕ್ಲೋರ ಟ್ರೈ ಮಂತುಲೆ ಇಟ್ಟಿಗೆ ಮಣ್ಣೆಲ್ಲ ಲೆಮನ್ ಲಿಂಬೆಲ ಸೇರ್ಪದು ಎಡ್ಡೆ ಮಿಕ್ಸ್ ಮಂತದು ಐದಕ್ಕೆ ನಿಕ್ ಪೂಜಿದ ಎಡ್ಡೆ ಉಜ್ಜೋಂಡು ಅಪಾಗ ಈ ರೀತಿ ಕ್ಲೀನ್ ಆಪುಂಡು ಒಂದು ಸಾಧಾರಣ ಕ್ಲೀನ್ ಆಗ್ತಾನೆ ಸಾಧಾರಣ ಕ್ಲೀನ್ ಮಂತಿಜ್ಜಿ ಅಂಚನೆ ನಾನು ಬುಕ್ಕ ಕ್ಲೀನ್ ಮಂತೊನ್ಬೆ ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಳೆ ಶೇರ್ ಮಾಡ್ಬಿಳೆ ಕಾಮೆಂಟ್ ಮಾಡ್ಬಿಳೆ ಸಬ್ಸ್ಕ್ರೈಬ್ ಗಿಟ್ಟತನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಳೆ ಅಂಚನೆ ಪಕ್ಕ ವರ್ಕ್ ಆಪಣ ಒಂಜಿ ಟ್ರಿಕ್ ಯಾನ್ ವರ್ಕ್ ಆಪ್ ಗ್ರೇತೆ ಅಣ ವರ್ಕ್ ಆಂಡ್ ಅಂಚನೆ ಇಷ್ಟ ಲೈಕ್ ಮನ್ಪುಳೆ ಪೂರ ಎತ್ತಲೆ ಕಾಮೆಂಟ್ ಮಸ್ಟ್ ಮನ್ಪುಳೆ ಒರಿಯಾ ಅನ್ಲ ಕಾಮೆಂಟ್ ಮನ್ಪುಳೆ ನೆಗೆಟಿವ್ ಆಡ್ ಪಾಸಿಟಿವ್ ಮನ್ಪುಳೆ ಅದುಂಟ ಪೂರ ಗುಡ್ ಬೈ ಅನ್ನೋದು ಎಲ್ಲ ಗಾಯ್ಸ್ ಬಾಯ್ ಬಾಯ್.